ಗೈಸ್ ಗುಡ್ ಈವ್ನಿಂಗ್ ದಾದ ವಿಷಯ ಪಂಡ ಎಂಕ್ ಜನ ನೀನು ಸಾರಿ ಕೊಟ್ಟು ಪೋತಲ್ಲ ಎಲ್ಲ ಸಾರಿ ತುತ್ತರಿಗೆ ಈಗ ಪಿನ್ ಹಾಕಿದ ಹೊಡಿಗೆ ಸರಂಗ ಹೋಗ್ತದೆ ಎಲ್ಲ ಈಸಿ ಹಾಕೊಂಡದ ಎಲ್ಲ ಟೆಂಪಲ್ ತೂತೊಡಿಗೆ ಇದು ಎನ್ನ ಸಾರಿ ಇಲ್ಲ ಉಲೈಂಡು ಆರ್ಡ್ರ್ ಬಿಡು ನನಂಜು ಆರ್ಡ್ರ್ ಬಿಡು ಅಪ್ಪನ ದಾದ ಪಂಡ ಎಂಕೊಂಜಿ ಆಚಾರ್ಯ ಜ್ಯುವೆಲರ್ದಕ್ಕಲ್ಲ ಒಂಜಿ ಫೋಟೋಶೂಟ್ ಉಂಡು ಪಂಡ ಒಂಜಿ ಪರ್ಪಲ್ ಕಲರ್ ಸಾರಿ ಊಲಪ್ನ ಡ್ರೆಸ್ ಅಂಚ ಹಿಂಗೆ ಪಾಡ್ದೆಲ್ಲ ಒಂಜಿ ಎಂಗಿನ ಮೂಡಬಿದ್ರೆಡು ಶೂಟ್ ಉಂಡು ಅಂಚ ಐತೆ ಸಾರಿ ಪರ್ಪಲ್ದೊಂದು ಉಂಡು ಅಂಚ ಇಂದಿತ್ತು ತೂಡಿತ್ತೆ ಎಲ್ಲ ಕಾಂಡೆ ಟೆಂಪಲ್ಡ್ಲ ಇಂದು ಈಶ್ವರ ದೇವರಿನ ಪ್ರತಿಷ್ಠಾಪನೆ ಮನ್ಪೇರು ಪಂಡ ಟೆಂಪಲ್ ಪೊಸತಾಯಿನತ ಐಕ್ ಪ್ರತಿಷ್ಠಾಪನೆ ಉಂಡು ಅಂಚ ಪೂರ ಸಾರಿ ಬೊಲ್ಪುಗೆ ಎನ್ಮರೆಗೆ ಪೋರೆ ಉಂಡು ಅಂಚ ಎಲ್ಲ ಸಾರಿ ತುತ್ತುಗಂದು ಯಾನ್ ಕಲ್ಪಡ್ದೆ ಫೋಟೋಶೂಟ್ಗೆ ಪೋಲಿಯತ ಅಂಚ ಮತ್ತೆ ಸಾರಿ ದಿಪ್ಪರು ನೆಟ್ಟುಂಡು ಉಂಡು ಆರ್ಡ್ರ್ ಬಿಡು ತೋಡುತ್ತೆ ಕೀ ಓದಿದ್ದೇರು ತೋಡು ಈ ಆರ್ಡ್ರ್ ಬಿಡು ಎನ್ನ ಮಳಮಲ್ಲ ಡ್ರೆಸ್ ಮಾತುಂಡು ಮಳಮಲ್ಲ ನೆನೆ ಇಲ್ಲಿ ಲಂಗರ್ ಹಾಕಿ ಸಾರಿ ನೆಟ್ಟಿ ಪೊಡಂಜಿ ಡಾಕ್ಯುಮೆಂಟ್ ಒಂಜಿರ ಎತ್ತಂಗ ತುಪ್ಪದೋರಿ ಅಂದ ಇದು ಡ್ರೆಸ್ ದುಮ್ಮು ಮತ್ತು ಲಂಗರ್ ಹಾಕಿದ ಕ್ರೇಜ್ ಇತ್ತು ಇತ್ತೀಚೆ ಮತ್ತು ಇತ್ತೆ ಟಾಪ್ ಪ್ಯಾಂಟ್ ಶಾಲ್ ದುಮ್ಮು ಮಾತ್ರ ಅವು ಮಾಮೂಲಿ ಉದ್ದದ ಮೆಲಟೆ ಬೋದು ಲಂಗ ಇತ್ತವು ವರ್ಚಿ ಇತ್ತೆ ಟಾಪ್ ಇತ್ತು ನಾವು ಪೂರ ವೇಸ್ಟ್ ಗೊತ್ತಾಂಡ ಲಂಗರ್ ಹಾಕಿ ಮಾಮೂಲ ಗೌನ್ ಮಾತ್ರ ವೇಸ್ಟ್ ಎಂದು ಸಾರಿ ದಪ್ಪ ಎಸ್ ಸಾರಿ ಉಂಟು ಈ ಸಾರಿ ಎಂಚ ಮುಟ್ಟೆ ಮುಟ್ಟೆ ಎತ್ತ ಮಾಡಿ ಚೂರು ಇಸ್ತಿರಿ ಅನ್ನ ಮನ್ಪುಗ ಒಂದು ಪಿಂಕ್ ಕಲರ್ ಒಂದು ಶೋಕ್ ಉಂಟು ಎಣ್ಣೆ ಈ ಸಾರಿ ಇಸ್ತಿರಿ ಮನ್ಪೇನು ಶೋಕು ಜನನಿನ ಸಾರಿ ಶಂಡು ತುತ್ತೈತಿ ಸಾರಿ ಓ ಮೈ ಗಾಡ್ ನೋಡಿ ಇತ್ತಿರಿಯ ಮಂಡಿ ಚಾಲ ಯಾನಂಡ ಒಂಜಿ ಪೊಯರನ ಕಂಡಲ್ಲ ಒಂಜಿ ನೀಟಾದ ಹೇಳೊಂದು ಇಸ್ತಿರಿ ಮನ್ಪೆ ನೀಟಾದ ಕಂಡ ಇಸ್ತಿರಿ ಮನ್ಪೆ ದೀಜಿಂಡಲ್ಲ ತೆತ್ತದು ಪೊಯರನ ನೀಟಾದ ಇಸ್ತಿರಿ ಮನ್ಪೆ ನೋಡಿ ಊಟ ಉಂಟು ಇಸ್ತಿರಿ ಮಂಡಿ ಗೈಸ್ ಸಾರಿ ಮತ್ತು ಸರಂಗ್ ಪತ್ತು ದಿಯೋಡು ಎಡ್ದು ಯಾನಿತ್ತೆ ಈವ್ನಿಂಗ್ ದಾದ ಗೊತ್ತುಂಡೆ ಬಯ್ಯಾನ ಒಂಜಿ ರೋಟೀನ್ ಸ್ಟಾರ್ಟ್ ಮಂದೆ ಅದಾದ ಪಂಡ ಇತ್ತೆ ನಮ್ಮ ಬಾಡಿಗೆ ಸ್ಕಿನ್ನಿಗೆ ಬೋಡಾಯಿನ ಸಪ್ಲಿಮೆಂಟ್ ಪೂರ ಇತ್ತೆ ನಮಕ್ ಫುಡ್ ದೆತೊಂಡ್ರೆ ಆಪುಜತ ಐಕೋಸ್ಕರ ಶೀಕ್ ನ್ಯೂಟ್ರಿಕ್ ದಕ್ಲ ಗ್ಲೋ ಪಂದೊಂಜಿ ಟ್ಯಾಬ್ಲೆಟ್ಸ್ ಇತ್ತೆ ಟ್ಯಾಬ್ಲೆಟ್ಸ್ ಪಂಡ ಅವತ್ತು ನಮ್ಮ ಸ್ಕಿನ್ನಿಗೆ ಬೋಡಾಯಿನ ಸಪ್ಲಿಮೆಂಟ್ ದಾದ ಬೋಡು ನೆಟ್ಟ ವಿಟಮಿನ್ ಸಿ ಉಂಡು ಬೊಕ್ಕ ಮೇಯ್ನ್ ಅದು ಗ್ಲೂಟೋಥಯಾನ್ ನಮ್ಮ ಸ್ಕಿನ್ನಿಗೆ ಪೂರ ಎಡ್ಡೆತ ಅಂಚ ಅವು ಮಾತ ನೆಟ್ಟುಂಡು ಐಕೋಸ್ಕರ ಅಂದೆತೊಂಡೆ ಕೆಲವೊಂದು ಸರ್ತಿ ನಮ್ಮ ಸ್ಕಿನ್ ಪಿಗ್ಮೆಂಟೇಷನ್ ಆದಿಪ್ಪಡು ರಿಂಕಲ್ಸ್ ಡಾರ್ಕ್ ಸ್ಪಾಟ್ಸ್ ಇಂಚನೆ ನಮ್ಮ ಸ್ಕಿನ್ ಪೂರ ಡಲ್ ಆದಿಪ್ಪುಂಡತ ಕೆಲವೊಂದು ಸರ್ತಿ ಅವು ಫುಡ್ ನಮ್ಮ ಸರಿಯಾದದೆ ತೊಂದಿಪ್ಪುಜ ಅಂಚ ಮಸ್ತ್ ಪ್ರಾಬ್ಲಮ್ಸ್ ಬರ್ಪುಂಡು ಐಕೋಸ್ಕರದ ಅದು ಗೊತ್ತುಂಡೆ ಈ ಟ್ಯಾಬ್ಲೆಟ್ಸ್ ರೆಡಿ ಮಂತದ್ದು ಇಪ್ಪೇರು ಪಂಡ ನಮ್ಮ ಸ್ಕಿನ್ನಿಗೆ ಬೋಡಾಯಿನಂಚಿನ ಸಪ್ಲಿಮೆಂಟರಿ ನೆಟ್ ಇಪ್ಪುಂಡು ಪಿದರ್ದು ನಮ್ಮದ ದಾದಾಂಡಲ್ಲ ಒಂಜಿ ಪ್ರಾಡಕ್ಟ್ ಟೈಮ್ ಅಂತ ಒಂದು ಇಪ್ಪ ನಮ್ಮ ಉಲಾಯ್ದು ದಾದ ಸಪ್ಲಿಮೆಂಟರಿ ದೆತ್ತನ್ನುವ ಅವು ದಾದ ಹಾಪುಂಡು ಬೇಗ ನಮಕ್ ಕಮ್ಮಿ ಆಪುಂಡು ದಾದಾಂಡಲ್ಲ ಪ್ರಾಬ್ಲಮ್ಸ್ ಇತ್ತಂಡ ದಾದ ಪಂಡ ರೀಸೆಂಟ್ ಆದೇನ ಫುಡ್ ಆತು ಕರೆಕ್ಟ್ ಈಜಂಡು ದಾದ ಪಂಡ ಒಂಥರ ಹೀಟ್ ಫುಡ್ ಜಾಸ್ತಿ ತಿನ್ನೋದಿತ್ತೆ ಅಂಚ ಅದು ದಾದಾಂಡ ಫೇಸ್ಡ್ ಪೂರ ಗಜ್ಜಿ ಎಲೆಲ್ಲೆ ಮತ್ತು ಬೂರ್ದಿತ್ತುಂಡು ಐಕೋಸ್ಕರ ಯಾನು ಒಂಜಿ ಬೆಸ್ಟ್ ಸಪ್ಲಿಮೆಂಟರಿ ಓಂಡಲ್ಲ ದೆತ್ತು ನೋಡು ಪಂದ್ ಇಂದು ಸ್ಟ್ರಾಬೆರಿ ಬೊಕ್ಕ ಲೆಮನ್ ಫ್ಲೇವರ್ಡ್ ಉಂಡು ನೆಟ್ ವಿಟಮಿನ್ ಸಿ ಉಂಡತ ಅವು ಮಸ್ತ್ ಬೆಸ್ಟ್ ನಮ್ಮ ಸ್ಕಿನ್ನಿಗೆ ಅಂಚೆನೆ ಟ್ಯಾಬ್ಲೆಟ್ಸ್ ಪಂಡ ವಿಟಮಿನ್ ಸಿ ಮತ್ತು ಬರ್ಪುಂಡತ ಅಂಚೆನೆ ನೆಟ್ ಒಂಚೂರು ಗ್ಲೂಟೋಥಯಾನ್ ಅಂಚೆನೆ ಸ್ಕಿನ್ ಗ್ಲೋ ಮನ್ಪೆರೆ ಮಸ್ತ್ ಹೆಲ್ಪ್ ಮನ್ಪುಂಡು ಅಂಚೆನೆ ಒಂದು ಎಂಚಿನ ಗೊತ್ತುಂಡೆ ನಮಕ್ 8 ವೀಕ್ಸ್ ಚಾಲೆಂಜ್ నేను 8 వీక్స్ దేతోండ 100% ರಿಸಲ್ಟ್ ಇಕ್ಕೊಂಡು ನೆತ್ತ ಬೆನಿಫಿಟ್ಸ್ ದಾದು ಗೊತ್ತುಂಡೆ ಪಿಗ್ಮೆಂಟೇಷನ್ ಐಟ್ ಬೊಕ್ಕ ಡಾರ್ಕ್ ಸ್ಪಾಟ್ಸ್ ಐಟ್ ಬೊಕ್ಕ ರಿಂಕಲ್ಸ್ ಮಾತ ಎತ್ತಂಡ ಕಮ್ಮಿ ಮನ್ಪುಂಡು ಅಂಚೆನೆ ನಮ್ಮ ಸ್ಕಿನ್ ಗ್ಲೋ ಮನ್ಪುಂಡು ಹೈಡ್ರೇಟ್ ಮನ್ಪುಂಡು
ಅಂಚಾದ್ ಯಾನೊಂದು ಟ್ರೈ ಮಂತೊಂದುಲ್ಲೆ ಮುರಾನಿ ಒಂಜಿ ಯಾನ್ ರೀಸೆಂಟ್ ಆದ್ ಒಂಜಿ ಸೆಲೆಬ್ರಿಟಿನ ದಾದ ಒಂಜಿ ಯೂಟ್ಯೂಬ್ ವಿಡಿಯೋ ತೂವೊಂದಿತ್ತೆ ಅಪ್ಪಗ ಅಕಲ್ ಮಾತ ದಾದ ಗೊತ್ತುಂಡೆ ಸೆಲೆಬ್ರಿಟಿನ ಅಕ್ಲು ಒಂಜಿ ವಿಟಮಿನ್ ಸಿ ಆದಿಪ್ಪಡು ಬಾಕಿದ ಹೂವಂಡಲ ಟ್ಯಾಬ್ಲೆಟ್ಸ್ ಪಂಡ ಒಂಜಿ ನಮ್ಮ ಬಾಡಿಗೆ ಒಂಜಿ ಎಡ್ಡೆ ಸಪ್ಲಿಮೆಂಟರಿ ಕೊರ್ಪುನ ದಾದಾಂಡಲ ಒಂಜಿ ಟ್ಯಾಬ್ಲೆಟ್ಸ್ನು ಒಂಜಿ ಬ್ಯಾಗ್ ಒಂದೇ ಇಪ್ಪುವೆರು ದಾದ ಪಂಡ ಅಕ್ಲೆಗ್ ಒಂಜಿ ಅವು ದಾದ ಒಂಥರ ಜ್ಯೂಸ್ ಲೆಕ್ಕಲ ಪರ್ರೆ ಆಪುಂಡು ಅವಂಡ ಇತ್ತೆ ಒಂಜಿ ಫ್ರೀ ಟೈಮ್ ಉಂಡು ಒಂಜಿ ಜ್ಯೂಸ್ ಲೆಕ್ಕ ಪರ್ರೆ ಆಪುಂಡು ಐಬಕ್ಕ ಹೆಲ್ತ್ಗ್ಲ ಎಡ್ಡೆ ಬೆನಿಫಿಟ್ಸ್ ಉಂಡು ಅಂಚ ಟ್ರೈ ಮನ್ಪೆರ ಅಂಚ ಎಂಕ್ಲ ಒಂಜಿ ಟ್ರೈ ಮನ್ಪೊಡು ನಾಂಡ್ ಐಕ್ ಯಾನ್ ಒಂಜಿ ಪಂಡ ಗೊತ್ತಿತ್ತು ನಾಕಲ್ಡ ಟ್ರೈ ಮಂತ್ ನಾಕಲ್ಡ ಕೇಂಡೆ ಐಕೆ ಒಂಜಿ ಬೆಸ್ಟ್ ಒಂಜಿ ಎಡ್ಡೆ ಯೂಟ್ಯೂಬರೇ ಎಂಕ್ ಒಂದು ಇಂಜಿನ ಸಜೆಷನ್ ಕೊರ್ನಿಂದು ಅಂಚ ಅಂದು ಬೊಕ್ಕ ರಿಸರ್ಚ್ಲ ಮಲ್ತೇನೆ ಮಸ್ತ್ ಮಸ್ತ್ ಎಡ್ಡೆ ರಿವ್ಯೂ ಉಂಡು ಐಕೋಸ್ಕರ ದೆತ್ತೊಂದು ನೆಂಚ ದೆತ್ತೊಂದು ಪನ್ನಿಕ್ಲೆ ತುಪ್ಪವೆ 250 ml ನೀರುಂಡತೆ ಐಕ್ ಒಂಜಿ ಟ್ಯಾಬ್ಲೆಟ್ಸ್ ಪಾಂಡ ಫ್ರೀಸ್ ಆಪು ಇದು ಶುಗರ್ ಫ್ರೀ ಪಂಡ ಶುಗರ್ ಇತ್ತೆ ನಾಕ್ಲೆಗ್ಲ ಪಾರೋಲ್ ಇತ್ತೆ ಇನ್ನ ಈವ್ನಿಂಗ್ ರೋಟೀನ್ ಉಂದು ಈವ್ನಿಂಗ್ ಜ್ಯೂಸುಲಂದು ಹೆಲ್ತ್ಗ್ಲ ಎಡ್ಡೆ ಸ್ಕಿನ್ಗ್ಲ ಗ್ಲೋ ಕೊರ್ಪುಂಡು ಐಕೋಸ್ಕರ ಯಾನ್ ಏಪಲ ಪಾರೊಂದುಲ್ಲೆ ಗೈಸ್ ನಿಕ್ಲೆಗ್ಲ ಈ ಚೀಕ್ ನ್ಯೂಟ್ರಿಕ್ ದಾಖಲ ಗ್ಲೋ ಪ್ರಾಡಕ್ಟ್ ಬೋರ್ಡ್ ಅಂಡ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊರ್ದಿಪ್ಪೆ ನಿಕ್ಲ ಅಲ್ಪ ಬೋದು ಶಾಪಿಂಗ್ ಮನ್ಪರಿ ಇತ್ತೆ ಈ ಬ್ಲಾಗ್ ಕಂಟಿನ್ಯೂ ಮನ್ಪುಗ ನಾನು ಬೊಲ್ಪು ಕಂಟಿನ್ಯೂ ಮನ್ಪೆ ನಾನು ಅನ್ನದಾದ ಪಂಡ ಹಚ್ಚು ಬೇಲೆ ಉಂಡು ಬೇಲೆ ಅದು ಸಾರಿ ಪೂರ ರೆಡಿ ಮನ್ಪುದ್ದು ಇದು ಒಕ್ಕ ನಾನು ಎಲ್ಲ ತಿಕ್ಕಗ ಗೈಸ್ ಎಂಕ್ಲಿನಿ ಟೆಂಪಲ್ ಪೋಂದಿಲ್ಲ ಇದಾಡ್ದು ಏನು ಮರಕ್ಕು ಆಲೆಂತಲ್ಲಿ ಸೀರೆ ತುತ್ತಿದು ನಡತಾರ ಅವನು ಇಜ್ಜಲಿಗೆ ಮರಿಮಲ್ ಬತ್ತಿಲೆಕ್ಕ ಅವನು ಎಂತ ಆಯ್ತು ದಿಯರ ಪೂಜಿ ಟೆಂಪಲ್ಗೆ ಪೋದಾದ ಬೊಕ್ಕ ಆಚಾರ್ಯ ಜ್ಯುವೆಲ್ಲರ್ಸ್ ಬೆದ್ರಾಡ ಒಂಜಿ ಫೋಟೋಶೂಟ್ ಇತ್ತಂಡು ಅಂಚ ಆಡೆ ಪೋದಿತ್ತೆ ಅಲ್ಪ ಚೂರು ಚೂರು ವೀಡಿಯೋ ಮಂದೆ ಆಕ್ಲಿ ಪ್ಯಾಡ್ ಮಂದೆ ನಿಗ್ಲಿ ತೂಲೆ ಜ್ಯುವೆಲ್ಲರಿ ಮತ್ತು ಆ್ಯಂಟಿಕ್ ಮತ್ತೊಂದು ಒಂದು ಆ್ಯಂಟಿಕಾ ಆ್ಯಂಟಿಕ್ ಶೋಕೊಂಡು ಇಯರಿಂಗ್ಸ್ ಶೋಕ್ತೋಜನೆ ಮದಿ మీద ಪೊಂಡ ಲೆಕ್ಕದ ಜುವರ್ ಅವಳ ಶೋಕ್ ಒಂದು ಗಾಡಿ ಮೂಲ್ದಿತ್ತೆ ಇತ್ತೆ ಟೆಂಪಲ್ ಪೋಡು ಅನಸ್ಗೆ ಗಾಡಿ ಮೂಲ್ದಿತ್ತೆ ಅಂಚ ಶೂಟ್ ಬರಾದ ಪಿದಾಡ್ನಿ ಪರಿಮಳ ಎಲ್ಲಿಂದ ಬರ್ತದೆ ಅಂತ ಹೇಳಿ ಅದು ಹುಡುಕಾಟ ಮಾಡ್ತದೆ ಆದ್ರೆ ಅದಕ್ಕೆ ಗೊತ್ತಾಗ್ತಾ ಇಲ್ಲ. ಅದೇ ರೀತಿ ಇದೆ
ಅಂದ್ರೆ ಬೆಳಗಿನಿಂದ ಸಂಜೆ ತನಕ ನಾವು ಏನೊಂದು ಕೃತಿಯನ್ನು ಮಾಡ್ತೇವೆ, ಪ್ರಯತ್ನವನ್ನು ಮಾಡ್ತೇವೆ. ಇಂಥ ಒಂದು ಸಂದರ್ಭದಲ್ಲಿ ಒತ್ತಡ ಮಾಡಿಕೊಡ್ತೇವೆ ಅಥವಾ ಸಂಘರ್ಷ ಮಾಡಿಕೊಡ್ತೇವೆ, ಮಾಡಿಕೊಡ್ತೇವೆ. ಮತ್ತೆ ನಮ್ಮ ಜೀವನ ಕೂಡ ಒಂದು ರೀತಿಯ ಯಾಂತ್ರಿಕದ ಜೀವನದವಾಗಿ ಪರಿವರ್ತನೆ. ಐಟಮ್ ಇತ್ತು ಮಸ್ತ್ ಐಟಮ್ ಗೈಸ್. ಟೆಂಪಲ್ ದೊನಸ್ಕೊಂಡು ಐಸ್ ಕ್ರೀಮ್ ತಿನ್ನೋದು ಬರೋದಿಲ್ಲ. ಅವಳು ಆಚಾರ್ಯದ ಸ್ಟಾಫ್ ಮಸ್ತ್ ಎದ್ದೆತ್ತರು ಕಲೆಕ್ಷನ್ ಮತ್ತೆ ಎಡ್ಡೆ ಉಂಡು ಅವಳು. ಥ್ಯಾಂಕ್ ಯು ಸೋ ಮಚ್ ಒಂಜಿ ಅಪರ್ಚುನಿಟಿ ಕರಿಯರ್ ಅಂಚ ಬಂಗಾರ ಮಲ್ಲ ಅವಳಿತ್ತನತೆ ಆ್ಯಂಟಿಕ್ ಮತ ಮಸ್ತ್ ಕಾಸು ಹಾಕು ಏ ಪಾಂಟಲ್ಲ ಲೈಫ್ ಫ್ಯೂಚರ್ಡ್ ದೆಪ್ಪುಗ ಐಸ್ ಕ್ರೀಮ್ ತಿಂತ ಬಂಗಾರ ಜಾಸ್ತಿ ತಿನ್ಯಾರ ನೋಡ ಇನ್ನತ ಜನಾನಿಗೆ ಬಚ್ಚಿನ್ಗೆ ಸಾರಿ ತುತ್ತುದು ತೆತ್ತಕ್ಕ ನಾವು ನನಗೆ ಈ ಭಾಷಣಕ್ಕೆ ಅನುಕೂಲ ಒಂದಿನ ಮೂಲರ ತೊಟ್ಟೆ ತುಲೆ ದಾದವಸ್ತಿ ಪಕ್ಕಿ ತೂಲಯ ಶಾಲ ಉಂಡು ಗಾಡಿ ಪೂರ ಚೀಲರ್ ಕಡ ನಾ ಬೊಕ್ಕ ಬಯ್ಯ ಬಿರವಾರನ್ನು ದೇ ಮಾತು ಮಾಟೊಂಡು ಏನ್ ಮಾಡ್ತೆ ಹೋಯ್ ಏನ್ ಮಾಡ್ತೆ ಏನ್ ಮಾರಕ್ಕೆ ಹೋಯ್ಯ ಅಂಜಿ ಅಲ್ಮಾರಕ್ಕೆ ಯಾವ ಅಲೆ ಬಚ್ಚಿದೀನಿ ತೂಲೆಯವರ ಮೋನದಿಲ್ಲಿ పేర్కొందారండి వీరా నా కూడా సీరేస్తారంట మదిమే అనగేం చెప్పు వరి పాతండ్రే ఓడవు కన్నా కండ నీడ పాతండ్రే అన్నాడు సారీ